ಧರ್ಮರಸುಳ್ಳಾಗಡೆ ಇನಿ ಸಂಕ್ರಮಣತ್ತ ಬಾಕಿಲ್ದಿತ್ತು ಎಂಕ್ಲೆಟ್ ಸಾವಿರ ಬಗ್ಗೆ ತಪ್ಪು ಬತ್ತು ಅಂಚನೆ ಪೂಜಾರ್ಲು ನೀರು ತಾವಡು ತುತ್ತಿ ದಲಿಯೋಟಾವಡು ಕೊತ್ತಾಯಿ ದೀಪೋಟಾವಡು ಬೀಡಿ ಸುತ್ತಿಗೆ ತಾವಡು ನಡ್ತಿ ತಾಯ್ತಾವಡು ಮಾಂಟಿ ಮಂಗಲಾರತಿ ತಾವಡು ಸಾವಿರ ಬಗ್ಗೆ ತಪ್ಪು ಬತ್ತಿಲ್ಲ ಇನ್ನು ಬುಡು ಬರ್ತದೆ ಎಲ್ಲ ಈರೇ ದೆಯ್ಯೋಲ್ಲ ಈರೇ ನಂಬುದು ಅಂತ ನಡೆಗೆ ಈರೇ ಮಾಡೋತ ಎದುರು ಮಜಾಲ್ಟ ಕಂಬಳ ಮಾಡ್ಕೊಳೋ ಎಲ್ಲ 25ನೇ ತಾರೀಕು ಪುತ್ತೂರು ಮಾಲಿಂಗೇಶ್ವರ ದೇವರ ಸನ್ನಿಧಿತ ಎದುರು ಕಂಬಳ ಇಲ್ಲಿ కొని ಈರೇ ಈ ಸನ್ನಿಧಿಟ ಕಂಬಳ ಮಾಡ್ಕೊಂಡು ಈ ಕಂಬಳ ಮಾಡ್ಕೊಂಡೇಟ ಎಲ್ಲ ದಾಲ ಒಂಜಿ ಅಡಚ್ಚಾಣೆ ಬರಾಂತಲ್ಲಿ కొని ಅಂದಿಗೆ ಲೋಯ್ತನಾಗಲು ಮಾಂತನಾಡಿಗೆ ಸಾರ್ಥಕ ದಗ್ಗಾತುಕೊರೋಡು ಬೆಂಕಲಕ್ಕೆ ಸ್ವಾಮಿ ಧರ್ಮರಸುಳ್ಳಾಗಲಿ ಎಲ್ಲ ಜೀತೇನು ಭಾರಿ ಪೊರ್ಲುಟು ಕಂಬಳನ್ನು ನೆರವೇರಿಸತುಕೊರೋಡು ಬೆಂಕಲ ಸರ್ವೆರ್ಲಕ್ಕೆ ಸ್ವಾಮಿ ಧರ್ಮರಸುಳ್ಳಾಗಲಿ ಅಂಚಾನೆ ಎಲ್ಲೆರ್ತು ಬುಕ್ಕ ಸೋನ ದೀಪ ದೀಪನು ನೇಲೆಲ್ಲಾಡೆ ಜಯರಾಮಿ 3 ದುಃಖ ಶುರು ಮಾಡ್ತತಿ ಅಂಚಾ ದೀಪನಾಗ ಆಗಲ ಅಂಚಾನೆ ನಡತಿಗಾರ ದಂಕಡ್ಲೆಕ್ಕ ಮೃತಿಪು ಬಾಡಂಟ್ಲೆಕ್ಕ ಹಾಕಿಪಿ ದೊಂಬುಪಿ ಬೀಜಿಪಿ ಗಾಳಿ ಅತ್ತಂತೆ ಮೂಜೇನೆ ಬಾದೆ ತಟ್ಟೆರ ಬುಡ್ರಾಡಿ ಪೊರ್ಲೋಟು ಆ ದೀಪದ ಬೊಳ್ಪುನು ಇಡೀ ಊರಿಗೂ ಒದಗಾತುಗೊರ್ಲಿ ನೆಂಕಲಕ್ಕೆ ನೋಡಿನ ಸ್ವಾಮಿ ಧರ್ಮರಸುಳ್ಳಾಗಲೆ ದೇವರಿಗೆ ಸರಿಯಾಗಿನ ಧರ್ಮರಸುಳ್ಳಾಗಲಿನ ಸಂಕ್ರಾಂತಿ ಸಮ್ಮೇಳ ಮಾಡ್ತೈತೆ ಇತ್ತೆದ ಈ ಪೊರ್ತುಗು ದೆಯ್ಯೋಳ ಸಂಕ್ರಾಂತಿ ಸಮ್ಮೇಳ ಮಾಡ್ಪನು ಈ ಸಂಕ್ರಾಂತಿ ಸಮ್ಮೇಳ ಕಟ್ಟನೇಟ್ ಎಂಕುಲ ಮಾನವರಿರ್ತೆ ಸಾವಿರ ಬಗ್ಗೆ ತಪ್ಪು ಬತ್ತರು ಆ ತಪ್ಪುನು ಬುಡು ಬತ್ತಲಿ ಸ್ವಾಮಿ ಕೊಡಮ್ಮಂತಾಯ ಮೈಸಂತಾಯ ಕೊಲ್ಲಿಕುಮಾರ ಪುರುಷ ದೈವ ಏಳ್ನಾಡು ದೈವಣೆ ನಿಕ್ಲೇತ ಕೇಂದ್ರೊನ್ನೆ ದಾನೆ ಬಂಡ ಈ ಸಂಕ್ರಾಂತಿ ಸಮ್ಮೇಳನ ಬೊರ್ಲೋಟು ಸ್ವೀಕಾರ ಮಾಡ್ತಂತು ಎಲ್ಲ 25ನೇ ತಾರೀಕಿಗೆ ನಿಖಿಲ್ನ ಸನ್ನಿಧಿಟ್ ಕಂಬಳ ಮಾಡ್ಪರು ಲೋಯ್ತನಾಗಲಿ ಈ ಕಂಬಳ ಮಾಡ್ಪುನೇಟ್ ಅಥವಾ ಬಾಕಿ ಗುಬ್ಬುಟಾವಡು ಒಂಜಿ ಸೂಜಿ ತಾತು ಒಡಕ್ಕೆ ಬರಂತಲ್ಲಿ కొని ನಿಖಿಲ್ ಆಕಾಶದ ಎಂಕಲಿಗೆ ನೀರೇಲಾವಂತು ಉಂದುತು ಈ ಕಂಬಳನ್ನು ಪೊರ್ಲೂಟು ನೆರವೇರಿಸಾತು ಕೊರುತು ಅಕ್ಕಲೇನು ಉತ್ತರ ಅಭಿವೃದ್ಧಿ ಮಾಡ್ತು ಕೊರ್ಪುನ ಪುಣ್ಯಕೀರ್ತಿ ದೆಯ್ಯೋಳೆಗಿತ್ತು ನಾವು ನೆಂಕಲ ಸರ್ವೆರ್ಲಕ್ಕೆ ನೋಡ್ನೆ ಅಂಚನೆ ಎಲ್ಲೆರ್ದು ಉಪ್ಪ ದೀಪ ದೀಪ್ನು ನೇಲೆ ಅಲ್ಲಡೆ ಭಂಡಾರದ ಎಲ್ಲ ಸಹ ಜಯರಾಮ ದೀಪ ದೀಪರು ಆರು ದೀಪ ದೀಪ್ನಟ್ಟು ಆರ್ನ ಸಂಸಾರ ಕಾವಡು ಆರ್ಯ ಕಾವಡು ದಾಲ ಒಂಜಿ ನೋವು ನುಡಿ ಬರಂತಲೇ కొని ಇಕ್ಕಲ ಸರ್ವ ದೈವಲ ಕಾತ ನೋಡಿದ ಇಂಕಲ ಸರ್ವೆಲ್ಲ ಕೇಂದ್ರ ಸ್ವಾಮಿ
ಒಂಜಿ ಪಾಲ್ತಾಡಿ ಧರ್ಮ ಸುಳ್ಳಾಗಳನ್ನ ಈ ಸನ್ನಿಧಿಟ್ಟು ಬರಪನ 25 ತಾರೀಕು ತಾನಿ ಒಂಜಿ ನಮ್ಮ ದಕ್ಷಿಣ ಜಿಲ್ಲೆದ ಅಂಚನೆ ಜನಪದ ಕ್ರೀಡೆ ಕಂಬಳ ಕರಿಯೋತ್ಸವ ಬಾರಿ ಪೊರ್ಲು ನಡೆತಂಡು ಅಂಚನೆ ಈ ವರ್ಷ ನಮ್ಮ ಲೋಹಿತ್ ಬಂಗೇರ ಸಹೋದರರನ್ನ ಪ್ರಕಾರ ಲೋಹಿತ್ ಬಂಗೇರನ್ನ ಇಲ್ಲೇ ಈ ಪಾಲ್ತಾಡಿ ನನ್ನ ಪಪ್ಪನಿಲ್ಲಿ ಮಾತ್ರ ತಿಂಗಳಡಿ ಬಾಲಾಯ ಆರೊಂಜಿ ಕಂಬಳದ ಅಭಿಮಾನಿ ಕಂಬಳದ ಮಾಲ್ಪುರ ಪ್ರದೇಶಟು ಕರಿಯೋತ್ಸವ ಬಾರಿ ಪೊರ್ಲು ನಡೆತಂಡು ಅಂಚನೆ ಈ ವರ್ಷ ಇನಿ ಆಮಂತ್ರ ಪತ್ರ ಬಿಡುಗಡೆ ಮಾಡ್ತಾ ಇವೊಂಜಿ ಜನಪದ ಕ್ರೀಡೆ ಮಂಡ ಕಂಬಳ ಮಂಡ ನಮ್ಮ ಕರಿಯೋತ್ಸವ ನಮ್ಮ ಶಾಸಕರು ನಮ್ಮ ರಾಜಧಾನಿ ಬೆಂಗಳೂರಿಗೆ ಮಲ್ತೇರು ಇಡೀ ವಿಶ್ವಾದ್ಯಂತ ನಮ್ಮ ಕಂಬಳ ದಕ್ಷಿಣ ಜಿಲ್ಲೆಯ ತುಳುನಾಡದ ಮಣ್ಣೆತ ಒಂಜಿ ಪರಿಮಳವನ್ನು ಇಡೀ ರಾಜಧಾನಿಗೆ ಇಡೀ ವಿಶ್ವಕ್ಕೆ ಪರಿಸರ ಮಲ್ತಿದ್ದಾರೆ ನಮ್ಮ ಶಾಸಕರು ಅಶೋಕ್ ಕುಮಾರ್ ರೇಕಲ್ಲಿ ಅಂತಾನೆ ಪ್ರತಿ ನಮ್ಮ ದಕ್ಷಿಣ ಜಿಲ್ಲೆ ಇನ್ನು ಉಡುಪಿ ಪಾದ ದಿಕ್ಕಟ್ಲ ಕಂಬಳ ಮಸ್ತ್ ಜನಕ್ಕೂ ಅಭಿಮಾನ ಪ್ರೋತ್ಸಾಹ ತಿಕ್ಕೊಂಡುಂಟು ಅಂತಾನೆ ನಮ್ಮ ಈ ಗ್ರಾಮೀಣ ಪ್ರದೇಶ ಒಟ್ಟು ಆತಮಲ್ಲ ಕಂಬಳ ಅಂಡ್ಲ ಒಂಜಿ ಎಲ್ಲೇ ಮಟ್ಟಟ್ಟು ನಮ್ಮ ಈ ಒಂಜಿ ಪರಿಸರಗೂ ಈ ಒಂಜಿ ತುಪಾನಿ ಚಿನ್ನ ಲೋಹಿತ್ ಬಂಗೇರಿಗೆ ಪ್ರಥಮವಾದ ಅಭಿನಂದನೆ ಸಲ್ಲಿಸುವಂತೊಳ್ಳೆ ಸುಲಭದ ಖರ್ಚು ಎಲ್ಲ ವಿಷಯ ಈ ಮಲ್ಪೋಡ್ನಲ್ಲ ಕಷ್ಟ ಉಂಡು ಐದ ಒಟ್ಟಿಗೆ ಬೊಕೊಂಜಿ ಕೆಸರದ ಓಟ ಜೋಕಲೆಗ್ ನಮ್ಮ ದುಮ್ಮು ಅಂತ ಬೆನ್ನಿ ಬೇಸಾಯ ಮಾಡ್ತಾ ಇತ್ತ ಬೆನ್ನಿ ಬೇಸಾಯ ಮರ ಮಾಚಿತಂಡು ಅನ್ನ ಜೋಕಲೆಗೆ ಮಾತ್ರ ಈ ಕೆಲವು ಮಲಂಪುರ ಗೊಬ್ಬರ ವಿಷಯ ಗೊತ್ತೇ ಇಜ್ಜಿ ಅಂತ ಜೋಕಲೆಗಳ ಒಂದು ಮಲಂಪುರ ಗೊಬ್ಬತ್ತು ಮಣ್ಣದ ಪರಿಮಳ ತೂಪನ ಕೆಲಸ ನಿಟ್ಟ ಉಂಟುಂಡು ಅನ್ನ ಒಟ್ಟಿಗೆ ಒಂಜಿ ಸಮಾಜ ಸೇವೆ ನೇತ್ರ ಶಿಬಿರ ಅವಳ ಮಂತೊಂದಿಲ್ಲೇರು ರಕ್ತದಾನ ಖಂಡಿತ ರಕ್ತದ ಅಡ್ಲ ಉಂಟು ಅವಳ ಒಂದು ಇದ್ದ ವಿಚಾರ ಅವು ಎಲ್ಲಿ ಸಂಗತಿ ಆಗ್ತದೆ ನೇತ್ರದ ಒಂಜಿ ಆಪರೇಷನ್ ಮಾಡ್ಕೊಂಡು ವ್ಯವಸ್ಥೆ ನೆಟ್ಟ ಉಂಟುಂಡು ಅದನ್ನೊಟ್ಟಿಗೆ ರಕ್ತದಾನ ಶಿಬಿರ ಮಾತ್ರ ಒಂದು ಸಮಾಜ ಸೇವೆ ಜನಪದ ಒಂದು ಸಮಾಜ ಸೇವೆ ಮಂದ ಮನ್ಪಂಚನ ಒಂಜಿ ಎಡ್ಡೆ ಕೆಲಸವನ್ನು ಲೋಹಿತ್ ಬಂಗೇರು ಮಂತೊಂದಿಲ್ಲೇರು ಆರೆಗೆ ನನ್ನ ದುಂಬು ಮನ್ಪಂಚನ ಅವಕಾಶ ಧರ್ಮದ ಹುಲ್ಲಾಗಲಿ ಮಲ್ತು ಹೋರಾಡ ಮನ್ಪುಣ ಎನ್ನ ಪತ್ರ ಉಂಟು. ಮಾಂತರಿಗಳ ನಮಸ್ಕಾರ. ನಮ್ಮ ಲೋಹಿತ್ ಬಂಗೇರ ಬಾಲಯ ಅಂಬೇರ ನೇತೃತ್ವಡು 2ನೇ ವರ್ಷರು ನಡಪಿನಂಚಿನ ಈ ಪಾಲ್ತಾಡಿದ ಮನ್ನಡು ಕಂಬಳ ಬುಕ್ಕ ಕೆಸಾಡು ಗದ್ದೆ ಸ್ಪರ್ಧೆ ನಡಪೇರುಂಡು. ಇಂದು ಇಂಗ್ಲ ಪಾಲ್ತಾಡಿದ ಗ್ರಾಮಸ್ಥರೇ ಮಾಂತರಿಗಳ ಒಂಜಿ ಹೆಮ್ಮೆಯ ವಿಷಯ ದಯಪಂಡ ಇಂಗ್ಲ ಪಾಲ್ತಾಡಿ ಗ್ರಾಮ ಒಂಜಿ ಎಲ್ಲಿಯ ಗ್ರಾಮ ನೂತಾಜಿ ಪೈಲಿನ ಸೀಮಿತ ಒಂಜಿ ಗ್ರಾಮಡು ಓಲಾ ಮಲ್ಲ ಮಲ್ಲ ಜಾಗ ಡಾಪನ ಒಂಜಿ ಕಂಬಳ ಸೇವೆ ಕಂಬಳ ಅಂಚನೆ ಕ್ರೀಡಾಕೂಟ ಮುಲ್ಪಾಪನ ಈಗ ಇಕ್ಕಂಜಿ ನಮ್ಮ ಲೋಹಿತ್ ಬಂಗೇರ್ ಬಾರಿ ಒಂಜಿ ಪ್ರಯತ್ನದಾರನ ಮುಲ್ಪ ಅಂತುಂಡು ಅಂಚನೆ ಇಂಗ್ಲ ಊರ್ದಾಗಲೇ ಪೂರ ಒಂಜಿ ಹಬ್ಬ ಈ ಕ್ರೀಡಾಕೂಟ ಮಾತ್ರ ಹಬ್ಬನೇ ಅದನ್ನದು ದಯಪಂಡ ಕರಿಯೋರ್ಷ ಎಲ್ಲ ನೆನತಿನ ಜಾಸ್ತಿ ಜನ ಸೇರ್ತಾರೆ. ಈ ಒಂಜಿ ಕಾರ್ಯಕ್ರಮ ಮನ್ಪುಂಜನ ಲೋಹಿತ್ ಬಂಗೇರ್ನ ಒಂಜಿ ಪೂರ ತಂಡಗು ನಾನಾತ್ ಈ ಮುಲ್ಪದ ಧರ್ಮದೈವಲು ಧರ್ಮರ ಸುಲ್ಲಾಕ್ಲ ಈ ಸನ್ನಿಧಿ ರಾಪ ನಡೆದ ತಾರನ ಪೂರ ಕುಟುಂಬಸ್ಥರಿಗೆ ಒಂಜಿ ಎಡ್ಡೆಂದು ಆಡು ಅಂಚನೆ ಬಾರಿ ಮಲ್ಲ ಬೇಲೆ ಬಂಡ ರಕ್ತದಾನ ಮನುಷ್ಯನ ಒಂಜಿ ರಕ್ತದಾನ ಬಂಡ ಬಾರಿ ಮಲ್ಲ ಒಂಜಿ ಸೇವೆ ಆ ರಕ್ತದಾನ ಸೇವೆ ಎಲ್ಲ ಮಂದೊಂದುಲ್ಲೇರು ಬೊಕ್ಕ ಕಣ್ಣುದ ಶಿಬಿರ ಮುಲ್ಪ ಈ ಅಲ್ಲಿದಾಗಲಿಗೆ ಹೆಚ್ಚಿನಾಗಲಿಗೆ ಒಂದೊಂಜಿ ಬಾರಿ ಒಂಜಿ ಉಪಯೋಗ ಆಪನ ಸೇವೆ ದೆತ್ತ ಸದುಪಯೋಗ ಮಾಂತೆಲ್ಲ ನಮ್ಮ ಊರ್ದಾಗಲ ಪಡೆಯೋಡು ಬೊಕ್ಕ ಆರ್ನೊಟ್ಟಿಗೆ ಇಂಕ್ಲ ಉಲ್ಲಾಕ್ಲು ಫ್ರೆಂಡ್ಸ್ ಕ್ಲಬ್ದ ಸರ್ವ ಸದಸ್ಯರು ಆರ್ನೊಟ್ಟಿಗೆ ಸೇರೋಣಪ್ಪ ದಯಪಂಡ ಒಂಜಿ ಸಮಾಜ ಸೇವೆ ಇಂಚು ಒಂಜಿ ಕೆಲಸ ಮನ್ಪುಂಡ ಅವು ಎಂಕ್ಲೆಗಳ ಹೆಮ್ಮೆ ಎಂಕ್ಲ ಉಲ್ಲಾಕ್ಲು ಫ್ರೆಂಡ್ಸ್ ಕ್ಲಬ್ಲ 15 ವರ್ಷ 14 ವರ್ಷಗೂ ಕಾರ್ದಿ ಒಂದುಂಡು ಕರಿಯೋರ್ಷಲ ಆರ್ನೊಟ್ಟಿಗೆ ಎಂಕ್ಲು ಸಹಕಾರ ಕೊಡ್ತು ಎಂಕ್ಲ ಕ್ಲಬ್ದ ಅಧ್ಯಕ್ಷರಾವಡು ಎಂಕ್ಲ ಪೂರ ಮಾಜಿ ಅಧ್ಯಕ್ಷರಾವಡು ಮಾತೆರ್ಲ ಅಂಚನೆ ಈ ಕಾರ್ಯಕ್ರಮ ಪೂರ ಹೆಚ್ಚಿನ ಸಂಖ್ಯೆಡು ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆದು ಆಯ್ನತ್ತು ಪೂರ ಬತ್ತದು ಈ ಕಾರ್ಯಕ್ರಮ ಯಶಸ್ವಿಗೊಳಿಸೋಡು ಅದಕ್ಕೆ ಮಾತೆರ ಸಹಕಾರ ಕೊರೋಡು ಆಯ್ನತ್ತು ಅದಕ್ಕೆ ಪ್ರಚಾರ ಕೊರೋಡು ಏನು ಕೇಳೋದಿಲ್ಲ. ಈ ಉಲ್ಲಾಕ್ಲ ಸನ್ನಿಧಿಡು ಎಲ್ಲಂಜಿ 25ಗೆ ನಡಪಂಚಿನ ಕಂಬಳ ಕೂಟ ಅಂಚನೆ ಕೆಸರು ಗದ್ದೆ ಕೂಟ ದಿಕ್ಕು ನಮ್ಮ ಬಾಲಾಯತ ಲೋಹಿತ್ ಬಂಗೇರ ಇವರು ನೇತೃತ್ವದ ಎಲ್ಲಂಜಿ ನಡಪೆರುಂಡು. ಈ ಪಾಲ್ತಾಡಿತ ಎಲ್ಯ ಗ್ರಾಮಡು ಒಂಜಿ ವಿಜೃಂಭಣೆಯತ್ ಕ್ರೀಡಾಕೂಟ ಅಂದು ಕಂಬಳ ಕೂಟನ್ನು ನಡಪಾಪುನ ಒಂಜಿ ವಿಶೇಷ ಆಸಕ್ತಿನ ಕರಿಯೋರ್ಷನ್ ಎಂಬೇರು ತೋಯ್ಪದ ಕೊಡ್ತೇರು ಐಕ್ ಸೇರ್ನ ಜನಕ್ಕುಲೆ ಮುಲ್ಪದ ಸಾಕ್ಷಿ ಅಂಚಾತ್ ಈ ಸರ್ತಿಲ ಐನ್ ಮಾಲ್ಪೋಡು ಬಂಡತ್ ಆರು ದತ್ತದೇರು ಐಕ್ ಎಂಕನ ಉಲ್ಲಾಕ್ಲ ಫ್ರೆಂಡ್ಸ್ ಕ್ಲಬ್ ಮಾಂತೆಲ್ಲ ಜವನೆರ್ಲ ಸಹಕಾರ ಕೊರ್ಪೊಂದು ಪಣ್ತು ಅಂಚಾತ್ ಈ ಕ್ರೀಡಾಕೂಟ ಈ ಊರ್ತ ಮಾಂತೆರೆಗ್ಲ ಎಡ್ಡೆ ಒಂಜಿ ಪ್ರಯೋಜನ ಎಲ್ಲ ಆರುಂಡು ದಾನೆ ಗೊತ್ತುಂಡ ಈ ಊರುಟು ಏರ್ಲ ಕ್ರೀಡಾಕೂಟ ಕೆಸರುಗದ್ದೆ ಕೂಟ ಈತನೆಡ ಮಾಲ್ತಿಜ್ಜಾಂಡು ಆ ಕರಿಯೋರ್ಷ ಐಕೆ ಪೂರಾತ್ ಯಶಸ್ವಿ ತಿಕ್ಕುಂಡು ಐಕ್ ಈ ಸರ್ತಿಲ ಈ ಐಕ್ ಪೂರ ಜನಕ್ಕುಲ್ಲ ಐನ ಪ್ರಯೋಜನ ಪಡೆಯೋಣ ಪೇರು ಪಂಡತ್ ಐನ ಸಂಭ್ರಮವನ್ನು ಸವಿಪೇರು ಪಂಡತ್ ಪಂಡೊಂದು 2 ಪಾತ್ರೆ ಮುಗಿಪೆ. ಮಾಧ್ಯಮ ಮಿತ್ರರಿಗೆ ಸ್ವಾಗತ ಅಂತಂದು ಎಂಗ್ಲೊಂಜಿ ಎಳ್ಳೆ ಕಾರ್ಯಕ್ರಮ ಇನ್ನು ಮನ್ಪೋಡು ಉಂಪುನಂಚಿನ ಒಂಜಿ ಆಸೆಂದಿ ಒಂದು ಮಂತೊಂದುಲ್ಲ ನೆಟ್ಟು ಓವೇ ಪ್ರತಿಷ್ಠಿತ ವಿಷಯಕ್ಕೆ ಬೋಡತ್ ಮಂತೊಂದಿಜ್ಜ ಇಂದು ಎಂಜಿನ ಹೊಂಡ ಎಂಕ್ಲನ ಅಜ್ಜೇರ್ನ ಪುದರ್ ಉರಿಯೋಡು ಪನ್ಪನಂಚಿನ ಒಂಜಿ ಉದ್ದೇಶ ಅಂಚನೆ ಎಂಕ್ಲ ಹಿಡಿದು ದುಂಬುದ ಪೀಳಿಗೆ ತಗ್ಲಿಗೆ ನಮ್ಮ ಅಜ್ಜರದಾದ ಎಂಚೈತೇರು ಅನ್ಪುಂಡು ತೆರಿಯೋಡು ಅನ್ಪುಣ ಉದ್ದೇಶೋಡು ಮಂತೊಂದುಲ್ಲ ಮುಕ್ಕೊಂಜ ಆತು ಜನಕ್ಲೆಗ್ಲಿ
ಹೆಲ್ಪ್ ಆವಡು ಒಂದು ದಯಪಂಡ ಐವ ಶಸ್ತ್ರಚಿಕಿತ್ಸೆನ ಇಂಕ್ಲ ಮನ್ಪೊಂದು ಅನ್ಪುಣ ವಿಷಯ ಇತ್ತು ಐನ ಪ್ರಯೋಜನ ಪಡೆವಡು ನನ್ನ ಅಜ್ಜರ್ನ ಒಂಜಿ ಸ್ಮರಣಾರ್ಥ ಮನ್ಪುನೇಡು ಒಂಜಿ 50 ಜನಕ್ಕೆ ಬೊಲ್ಪಾವಡು ಅನ್ಪುನಂಚಿನ ಉದ್ದೇಶ ಮಂತೊಂದಿಲ್ಲ ಅವೇ ರೀತಿ 1,000 ಗಿಡ ವಿತರಣೆ ಮಂತೊಂದಿಲ್ಲ ಕಾಲಿಗೆ ಗೊಬ್ಬುನು ಪತ್ತುನು ಇಂಚಿನವೇ ಅತ್ತು ಎಂಕ್ಲ ಪ್ರಕೃತಿನ ಒಂಚೂರು ಎಡ್ಡೆ ರೀತಿ ಪೂಜೆ ಮನ್ಪುನಂಚಿನ ಒಂಜಿ ಸೇವೆನು ಅವು ಒಂದು ಪೂರ ಮನ್ಪುಂದಾದ ಉದ್ದೇಶ ಪಂಡ ಒಂಜಿ ಎಡ್ಡೆ ಕೆಲಸ ಅಯ್ನ ಹಿಡ್ದಾತು ನೆಕ್ಸ್ಟ್ ಅದೊಂದು ಮನ್ಪುನಂಡ ಎಂಕ್ಲು ಮನ್ಪುನ ಮನ್ಪುನ ಹಿಡ್ದು ದೇವೇರು ಮುಲ್ತ ದೈವಲು ಎಂಕ್ಲ ಕೈಟ್ ಮನ್ಪಾದ ಒಂದು ಮನ್ಪುನ ಎಂಕೊಂಜಿ ಭರವಸೆ ಮುಖ ಎಂಕ್ಲ ಹಿಡ್ದು ತೀರುಂದು ಪಂಡದು ಎಂಕ್ಲ ಮಂತೊಂದಿಜ್ಜ ಎಂಕ್ಲ ಒಂಜಿ ದೇವರನ್ನು ನಂಬುದು ಮನ್ಪುನ ಎಂಕ್ಲ ಅಜ್ಜಿಯರ್ನ ಒಂಜಿ ಪುದರೂರಿ ಹೊಡೋದು ಮನ್ಪುನ ಅವೇ ರೀತಿ ದಾದ ಸಾಕಾರ ಬಂಡ ಮುಲ್ಪ ಮಸ್ತ್ ಎಂಕ್ ಮುಲ್ಪದ ಉಳ್ಳಾಕ್ಲು ಫ್ರೆಂಡ್ಸ್ ಕ್ಲಬ್ಬು ಅನ್ನ ಹಿಡ್ದು ನನ್ನ ಫ್ಯಾಮಿಲಿ ನನ್ನ ಮಾಮನಾಗಲಿ ಎಂಕ್ಲು ಮುಗ್ಲು ಪೂರ ಸಾಕಾರ ಕೊರೊಂದುಲ್ಲೇರು ಅನ್ನ ಹಿಡ್ದು ನನ್ನ ಮೆಗ್ಗ್ಯಾನಾಗಲಿ ಇಂಚೆ ಇತ್ತ ಹಿಡ್ದಾರೆ ಮನ್ಪೇರ ಆವೊಂದುಂಡು ಬೊಕ್ಕ ಲೋಹಿತ್ ಒರಿಯೇ ಮನ್ಪುನ ಎತ್ತುಂದು ಈ ಊರದಾಗ್ಲು ಮತ್ತು ಸೇರ್ನ ಹಿಡ್ದಾರೆ ಎಂಕ್ಲ ಮಂತೊಂದು ನೆಟ್ಟು ಏನು ಪನ್ನೊಂದುಲ್ಲ ಏನು ಈತೆ ಮಾಧ್ಯಮ ಮಿತ್ರರೇಟ ಈ ಕಾರ್ಯಕ್ರಮಗೂ ಹೆಚ್ಚಿನ ಜನಕ್ಕಲು ಬರ್ತದೆ ಈ ಎಂಚಿನ ಸವಲತ್ತುಲು ಉಲ್ಲನ ಒಂಜಿ ಶಸ್ತ್ರಚಿಕಿತ್ಸೆ ఆయన ಪಡೆವ ನೋಡುವುದು ಏನು ಕೇಂದ್ರ ಒಂದಿಲ್ಲ ఆయన ಮುಖ ಮಾಂತ ಎಂಕ್ಲ ಎರುತ್ತಾಗಿಲ್ಲ ಮಾಂತೆಯರೆಲ್ಲ ಭಾಗವಹಿಸೋಡು ಇಟ್ಟು ಎಂಕ್ಲ ಒಂಜಿ ಎಲ್ಲಿಯ ಬಹುಮಾನ ದೀನಲ್ಲ ఆయన ಮಲ್ಲಿಂದ ಎಣ್ಣೆತ್ತು ಕಾರ್ಯಕ್ರಮವನ್ನು ಯಶಸ್ವಿ ಮನ್ಪೋಡುದು ಕೇನೊಂದಿಲ್ಲ ಪ್ರಥಮ ಹಂತವತ್ತು ಈ ಪಾಲ್ತಡಿ ಕುಗ್ರಾಮತ ಗ್ರಾಮಟು ಎಂಕ್ಲೆಗೆ ಈ ಪಾಲ್ತಡಿ ಗ್ರಾಮ ತಕ್ಲೆಗೆ ಸಾಧಾರಣ 180 ಇಲ್ಲಿ ತಕ್ಲೆಗೆ ದೇವಲ ದೇವೇರ್ಲಂದು ಪನ್ಪಿನವು ಉಲ್ಲಾಕುಲು ಬುಕ್ಕ ಪರಿಹಾರ ದೀವುಲು ಇಂದು ಬಾರಿ ಪುರಾತನ ಪಡೆಯಿನಂಚಿನ ಸಾನ್ನಿಧ್ಯ ಸುಮಾರು ಒಂಜಿ ಐನು ಗುತ್ತುಲ ಐನು ಬಾರಿಕೆಲ ಒಂಜಿ ಗುತ್ತು ತಕಲ ಸೇರಿದು ಮಲ್ಪನಂಚಿನ ಈ ಒಂಜಿ ಸಾನ್ನಿಧ್ಯ ಉಲ್ಲಾಕಲ್ನ ಕ್ಷೇತ್ರ ಮುಲ್ಪ ಪ್ರತಿ ವರ್ಷಲ ಜಾತ್ರೆలు ನಡಪುಂಡು ಅಂಚನೆ ಬೇತೆ ಬೇತೆ ರೀತಿಯ ವಿವಿಧ ಸಾಂಸ್ಕೃತಿಕ ಕಾರ್ಯಕ್ರಮಲ ನಡಪುಂಡು ಅಂಚನೆ ವಿಶೇಷವಾದ ದಾದನ ಪಂಡ ಇಂದು ಮುಲ್ಪ ಒಂಜಿ ನಮ್ಮ ರೋಹಿತ್ ಬಂಗೇರ ಅಂಬೇರ್ನ ನೇತೃತ್ವಟು 2ನೇ ವರ್ಷದ ಒಂಜಿ ಕಂಬಳ ಪಂಡ ಹೆಚ್ಚಿನ ಇತ್ತೆದ ಈ ಕೆಲವು ಜೋಕ್ಳಿಗೆ ಮಾತ ಕಂಡ ದಾದನ ಪಂಡ ಗೊತ್ತಿಜ್ಜಿ ಆ ಕಂಡೋಟು ವಾನಮ್ನೆತ ಗೊಬ್ಬು ದುಂಬು ಮಲ್ತೊಂತ ಇತ್ತೇರ್ನ ಪನ್ಪನ ಅವು ಗೊತ್ತಿಜ್ಜಿ ಪ್ರಥಮ ಹಂತವತ್ತು ಇನಿ ರೋಹಿತ ಬಂಗೇರಂಬೇರು ಈ ಒಂಜಿ ಕಂಬಳದ ಮುಖೇನ ಬೊಕ್ಕ ಆ ಒಂಜಿ ಕೆಸರಡ ಗೊಬ್ಬಿನಂಚಿನ ಗೊಬ್ಬುಳು ಅವೇನು ಪೂರ ಮುಲ್ಪ ನಮ್ಮ ರೋಹಿತ ಬಂಗೇರ್ಲ ಬೊಕ್ಕ ಆರ್ನ ಬಳಗ ತಗಲು ಅವೇನು ನಡೆಸಾರೊಳ್ಳೇರು ದಾಯಿಂದ ಪಂಡ ಒಂಜಿ ಕಾರ್ಯಕ್ರಮ ಮಲ್ಪನ ಮುಖ್ಯತ್ತು ಯಾನು ಮಲ್ಪನ ಮನ್ಪನ ಮುಖ್ಯತ್ತು ಅವೇನು ಆತು ಒಂಜಿ ತಾಳ್ಮೇಟ್ ಮಲ್ಪನ ಭಾರಿ ವಿಶೇಷವಾದುಪ್ಪುಂಡು ಅಂಚ ಈ ಕ್ಷೇತ್ರೋಟ ಮಾತೆರ್ಲ ಬತ್ತುತ್ತು ಈ ಕಂಬ್ಳೋಟು ಬೊಕ್ಕ ಮುಲ್ಪ ಆಪನಂಚಿನ ಕೆಲವು ಕಣ್ಣತ ಶಸ್ತ್ರಚಿಕಿತ್ಸೆ ಉಂಡು ಅಂಚನೆ ಕರಿವರ್ಷ ರಕ್ತ ಕೊರ್ಪಣವು ದಾನ ಮಲ್ಪನವು ಸುಮಾರು ಜನಕ್ಕಲು ಮಲ್ತೇರು ಅಂಚನೆ ನಣದುಂಬುಗಳ ಮುಲ್ಪ ಆಪಿನಂಚಿನ ಈ ಕಾರ್ಯಕ್ರಮಟು ಪ್ರತ್ಯಕ್ಷವತ ಪರೋಕ್ಷವತ ನಮ್ಮ ಮಾತೆರ್ಲ ದಿಕ್ಕ ಸಹಕಾರ ಕೊರೋಡು ಅಂಚನೆ ಈ ಕ್ಷೇತ್ರೋಡು ಬತ್ತಿನಕಲು ಎಡ್ಡ ರೀತಿಟ ಓವೇ ಒಂಜಿ ಮನಸ್ಸಿಗೆ ನೋವು ನುಡಿ ಇಜ್ಜಂತೆ ಅಂಚನೆ ಓವೇ ಒಂಜಿ ಕಿಂಚಿತ್ ದೋಷ ಬರಂತಲೇ ಕೊನೆ ಅಂಚನೆ ಮಕ್ಕಳು ಈ ರೋಹಿತ್ ಬಂಗೇರ್ ಮಲ್ಪನಂಚಿನ ಈ ಒಂಜಿ ಕಾರ್ಯಕ್ರಮಟ ಕೊರ್ಪನಂಚಿನ ಪ್ರಶಸ್ತಿನ ಮೇರು ಪರ್ವತ ಅಂತ ಪಂಡತ ಸ್ವೀಕಾರ ಮಲ್ಪಡು ಪಂಡತ ಮಾತೆರೆಗಳ ಅಂಚನೆ ನಣದೊಂಬುಗ ಮಲ್ಪ ಬತ್ತಿನಕ್ಲೆಗೆ ಈ ಉಳ್ಳಾಕುಲು ನಡೆಟ ಬತ್ತದ ಎಂಚಿನ ಪ್ರಾರ್ಥನೆ ಮಲ್ತೇರ ಅಕ್ಲೆಗೆ ಐನ ಅನುಗ್ರಹ ಮಲ್ಪಡದ ಪಂಡತ ಯಾನು ಈ ಮಕ್ಕಳಿಗೆ ಮಾಧ್ಯಮ ಮಿತ್ರರಿಗೆ ಅಭಿನಂದನೆ ಕೊರಂತು ಮುಲ್ಪ ಸೇರ್ನಂಚಿನ ಮಾತ್ರೆಗಳ ಅಭಿನಂದನೆ ಕೊರಂತು ಇನ್ನು ಈ ಪಾತ್ರೆಯನ್ನು ಕೊನೆಗೊಳಿಸವೆ. ಸುದ್ದಿ ಚಾನಲ್ ಕ್ಷಣ ಕ್ಷಣದ ಸುದ್ದಿಗಾಗಿ. ಯುಪಿಐ ಸ್ಕ್ಯಾನರ್ ಬಳಸಿ ಹಣ ತೆಗೆಯಿರಿ. ಕಾರ್ಡ್ ಇಲ್ಲದೆಯೇ ಹಣ ವಿತ್ಡ್ರಾ ಮಾಡಬಹುದಾದ ವ್ಯವಸ್ಥೆ. ಗೂಗಲ್ ಪೇ, ಫೋನ್ ಪೇ, ಪೇಟಿಎಂ ಸ್ಕ್ಯಾನರ್ ಬಳಸಿ ವಿತ್ಡ್ರಾ ಮಾಡಿ. ಯೂನಿಯನ್, ಕೆನರಾ, ಸೌತ್ ಇಂಡಿಯನ್ ಬ್ಯಾಂಕ್ ಖಾತೆಗಳಿಗೆ ಡೆಪಾಸಿಟ್ ವ್ಯವಸ್ಥೆಯೂ ಲಭ್ಯ. ಪುತ್ತೂರು 1 ನಡೆಸ್ತಾ ಇರುವ ಎಟಿಎಂ. ಪುತ್ತೂರಿನ ಕೇಂದ್ರ ಭಾಗಗಳಾದ 4 ಕಡೆ ನಮ್ಮ ಎಟಿಎಂ ಸೌಲಭ್ಯ. ಗಾಂಧಿ ಕಟ್ಟೆ ಬಳಿ, ಕೆಎಸ್ಆರ್ಟಿಸಿ ಕಮರ್ಷಿಯಲ್ ಬಿಲ್ಡಿಂಗ್ನ ಫಸ್ಟ್ ಫ್ಲೋರ್, ಸಿಟಿ ಗೋಲ್ಡ್ನ ಎದುರು, ಜುಮಾ ಮಸೀದಿ ಬಳಿ, ಮುಖ್ಯ ರಸ್ತೆ, ಪುತ್ತೂರು. ಕೆಇಬಿ ಬಿಲ್ ಕೌಂಟರ್ನ ಎದುರುಗಡೆ, ಸೋನು ಸ್ಟುಡಿಯೋ ಬಳಿ, ಮಾರ್ಕೆಟ್ ರಸ್ತೆ, ಪುತ್ತೂರು. ಪುತ್ತೂರು 1 ಎಟಿಎಂ ಬಳಸಿ ಸುಲಭವಾಗಿ ಹಣ ಪಡೆಯಿರಿ.